ಕೋಟಿಕರೆ ಮಾಳಗೆ ಚೆನ್ನೈಕರೆ ನೂಜಿಪ್ಪಾಡಿಗೆ. ಚೆನ್ನೈ ಕರೆತ್ತ 11:60, 12:06. ಚೆನ್ನೈ ಕರೆತ್ತ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನೇರ್ಲು 33ನೇ ವರ್ಷದ ಅಡ್ವನಂದಿ ಕೂರ್ದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಾಡು ಭಾಗವಶದನ 22 ಜತೆಯರ್ಲೆಡಿ ಸುರೂತ ಫೈನಲ್ ಪ್ರವೇಶ ಮಲ್ತೀರಿ. ಒಂದು ಚಪ್ಪಾಳೆ ತಟ್ಟುನ ಕ್ರಮ ಉಂಡು ನೆಕ್ಕಿ. ಫೈನಲ್ ಪ್ರವೇಶ ಮಲ್ತನ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಇರ್ಲೇನೆ ನಾವೆರಡು ಗಿಡ್ತನಾರು ಕಕ್ಕೆ ಬದವು ಪೆರಂಗಾಲು ಕೃತಿಕ್ ಗೌಡಿರಿ. ಉಡ್ತಾರೆ. ಬಂಗಾಡಿ ಪರಂಬೇರ್ದಕಲು ಚೆನ್ನೈ ಕರೆಟ್, 80 ಬಡಗಬೆಟ್ಟದಕಲು ಕೋಟೆ ಕರೆಟ್. ನಾಯರ್ದಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲ್ದಿರ್ಲು. ಕೋಟಿ ಕರೆತ, ಕೋಟಿ ಕರೆತ, ಕೋಟಿ ಕರೆತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನೇರ್ಲು. ನಾಯರದಮಲ್ಲ ವಿಭಾಗಗಳು ಭಾಗವಹಿಸಾದನ 22 ಜೊತೆಯಲ್ಲಿ ಸುರುತ semifinal day final ಪ್ರವೇಶ ಮಲ್ದಿರಿ. 11:33, 11:51. ಫೈನಲ್ ಪ್ರವೇಶ ಮಲ್ದಿರ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾವೆರದ ಮಲ್ಲೇರಿನ ಗಿಡನಾರೆ ಮಾಸ್ತಿಕಟ್ಟೆ ಸ್ವರೂಪಿರ್. ಅರಿಗೆ ಚಪ್ಪಾಳೆ ಬಿಡ್ಚಾ ಬುಡ್ಚಿನ ಬಿಡ್ಚಿ ಎನ್ನದಲ್ಲ ಒತ್ತಾಯಿಜಿ ನಿಖಲ ಇಷ್ಟ.